ಹಲೋ, ಹಾಯ್. ಇತ್ತೆ ಮೂರು ಪೂರ ಎಲ್ಲೊಕ್ಕೆಲ್ಲ ಗಿಫ್ಟ್ ಪೂರ ಗಿಚ್ಚ ಒಂದುಲ್ಲೇರು. ದಾದ ಗಿಫ್ಟ್ ತಿಕ್ಕದ ನಾಳದು ಲೆಕ್ಕ ಪಾಡೊಂದುಲ್ಲೇರು, ತೂವೊಂದುಲ್ಲೇರು. ಓಪನ್ ಅಂದ್ರೆ ಎನ್ನ ಗಿಫ್ಟ್ ದಾದ ಅಂದದು, ದಾದ ಪೊಕ್ಕ ಬಂದದು ಓಪನ್. ಇಂಟ್ರೆಸ್ಟ್ ಫುಲ್ಲು ಗಿಚ್ಚ ಒಂದುಲ್ಲ. ಅಮ್ಮಿ ಎಲ್ಲ ಫ್ರಿಜ್ ಪೂರ ಎಲ್ಲ, ವಾಷಿಂಗ್ ಮಿಷಿನ್, ಫ್ರಿಜ್ ಪೂರ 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 ಯಾಕೆ ಕೊರ್ನಾರ? ಇದು ಎನ್ನ ಗಿಫ್ಟ್? ಮೆಲ್ಲ ಪರಿಪ್ಲೇದೆ. ಪರಿಪ್ಲೆ, ಮೆಲ್ಲ ಪರಿಪು ಎಲ್ಲ ಪರಿಪು. ಕುಂಟಾಜುಡ್ನ ಸ್ಟ್ಯಾಂಡ್ ಎನ್ನ ತೊಲೆ, ಕುಂಟಾಜುಡ್ನ ಸ್ಟ್ಯಾಂಡ್. ಎನ್ನ ಸ್ಟ್ಯಾಂಡ್ ತುಲೆ ಸೋಕುಂಡು. ಅಲ್ಲಿ ನಿಕ್ಕ ನಂಜಿ ಆಪುನದ ತೂನಾಗ ತೂನಾಗ ಸೋಕುಂಡ. ಮಾಮಿ ಸೋಕುಂಡು ಪನ್ವೇರು, ಮಾಮಿನ ಮಗಲಿ ನಂಜಿ ಆಪುಂಡು. ತುಲೆ ದಾಲ ಸೋಕಿದ್ದು, ದಾಲ ಸೋಕಿದ್ದೆ. ಎನ್ನ ಸೋಕುಂಡು ಗಿಫ್ಟ್ ನಾ ಅವೆನ್ನತ್ತು ಎನ್ನದೇ ಎನ್ನ ಮಲ್ಲ ಮಲ್ಲ ಮಾತ್ರ ಗಿಫ್ಟ್. ಎಲ್ಲೆಲ್ಲಿ ಗಿಫ್ಟ್ ಎನ್ನತ್ತು? ಹಾ, ಐಕ್ ಗಿಫ್ಟ್ ಉಂದಂತ ಉಂತಲ್ಲದೆ ಎನ್ನ ಗಿಫ್ಟ್ ಸೋಕುದ ತುಲೆ. ನನ್ನ ಓಲ್ ಐದು ಗೆರ್ತೊಂದು ಹತ್ತುದ್ರ ಇದೀಯ. ನಾನು ಬರ್ಸ ಅನ್ನಾಟ ಇದತ್ತು ನಿಶಿಂಚಿ ಹೋಯ್ತು ಕಾಲೇಜ್ ಸೋಕುನದೆ. ಕೃಷ್ಣ ನಮ್ಮ ಅಮ್ಮಿ ಅಮ್ಮಿ ಇಂಚು ಬತ್ತು, ಇಂಚು ಬತ್ತು. ಎಷ್ಟು ಸಾಧಾರಣ ಫೋಟೋ ಬೈದನಲ್ಲಿ ಎರಡು ನಾಲ್ಕು ಏಳು. ಹೌದಾ? ಆದ ಮಂತದ ಹೌದಾದ ಪುದಾರು ಸುತ. ಬಾರ ಸೋಕುಂಡದ ಸೋಕ್ ಸೋಕುದ ಗಿಫ್ಟ್ ಬೈದನೆ. ಇಂದುಲೊಂಜಿ ಗಿಫ್ಟ್ ತಿಕ್ಕದನ. ಬೊಕೊಂಜಿ ಒಂಜಿ ಡೈನಿಂಗ್ ಟೇಬಲ್ ಗಿಫ್ಟ್ ತಿಕ್ಕದನ, ಡೈನಿಂಗ್ ಟೇಬಲ್. ಬೊಕೊಂಜಿ ಕಾಟ್ ಗಿಫ್ಟ್ ಅವಲ. ಇಂದು ಒಂಜಿ ಗಿಫ್ಟ್. ಸಾಧಾರಣ ಪೂರ ಇಲ್ಲ ಗೋಡೆನ ಪೂರ ಮಲ್ಲ ಮಲ್ಲ ಗಿಫ್ಟ್ ತಿಕ್ಕದನ. Fridge gift, washing machine gift. Nitin. Nitin ನಾನ ಗಿಫ್ಟ್. ಇಂದು ಫ್ರಿಜ್ ಏರ್ನ, ಫ್ರಿಜ್ ಏರ್ನ? ದೊಡ್ಡಮನ ಹಾಕಲಾನ. ಡೈನಿಂಗ್ ಟೇಬಲ್. ಇಂಟಿಗ್ರೇಷನ್ ಡಿವಿಷನ್ ಅಂತ ಬೊಕ್ಕ ಎಂಕಲ ಮಂಚ, ಎಂಕಲ ಆಫೀಸ್. ಇಂದುವಾ ಆಫೀಸ್ ಹಾಕಲಾನ. ಎಂತ ತಗ್ಗ ಅದ ಬಾರ್ಸೋಕೊಂಡು ನನ್ನ ಬೆಡ್ ಪೂರ ಪಾಡ್ನಾಗ ಕರೆಕ್ಟ್ ಆಪುಂಡು, ಎತ್ತರ ಬರ್ಪುಂಡು ನಿಕ್ಕು. ಹಾಂ, ಓ ಅಂದು ಚುಂಕಿನ ಚುಂಕಿ ಅಂಜಿ ಒಂದು ಕಾಟು ಕೊರ್ತಿ. ಹೌದು, ಶೋಕುಂಡ ತಮ್ಮಿ. ಇಂದು ಶೋಕು ನಿಂಗೆ ಮಸ್ತ್ ಇಷ್ಟ ಆಯ್ನಿ ಅವ. ಸೋಕೇಸ್, ಸೋಕೇಸ್ ಅದ. ಬಂಗಾರ ನಿಕ್ ಮೇಕಪ್ದ ಸೆಟ್ ಪೂರ ದೀವೊಲಿ. ಹಾಂ, ಅಂದ ಮಸ್ತ್ ಶೋಕು, ಮಸ್ತ್ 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 ಮಸ್ತ್. ಇಂದು ತಜ್ಪಾಯ ಎನ್ನಾತ ಎನ್ನಾತ ಝೂಮ್ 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 ಅಂತ ತಜ್ಪಾಯ. ಅಂದು ಎನ್ನ ಎನ್ನ ಕುಂಟಾಜುನ ಸ್ಟ್ಯಾಂಡ್ ಅಂದು. ನಾಳೆ ನಮ್ಮನ್ನು ಚಡ್ಡಿ ಹಾಜಿರಿಗೆ. ಅದೇ ನಮ್ಮ ಚಡ್ಡಿ ಹಾಜಿಡ್ರಿ. ಸುಲತನ ಗಿಫ್ಟ್ ಗಿಚ್ಚ ಅಂದುಲ್ಲ ಸುಲತನ ದಾದ ಸುಲತನ ಗಿಚ್ಚಾಲಿ ಬನ್ನಿ. ಹೌದೌದ ನುಪ್ಪು ಉರ್ಕಾರ್ಪಾದ ದೀಪುನ ಅದ ಹೌದೇ ಹೌದೇ. ఆయన ಓಪನ್ ಅನ್ಪೋರ ತೂಲವ್ರ ಇಂಚ ಓಪನ್ ಅನ್ಪೋರ ಬೋರ್ಡ್ ತುಗ ಅವು ಆ ಕರಲ ಇದ್ದಿ ಐತೆ ಅಂಚ ಅದವು ಐತೆ ಹಾ ಅವು ನುಕ್ಕು ನುಕ್ಕು ಉರ್ಕಾರ್ಪ ದೀಪುನದ. ದೇವರನ್ನ ಸ್ಟ್ಯಾಂಡ್ ಸೋಕಾತನದ ಮಂಟಪ. ದೇವ್ರನ್ನ ಮಂಟಪ ಬರೀ ಅದೊಂದು ಶೇರ್ ಮಾಡ್ದಾನ ಪೂರ. ಕೊಪ್ಪರಿಗೆ ಏನ ಒಂದು ಕುಂಟು ಸ್ಟ್ಯಾಂಡ್ ಫಸ್ಟ್ ಬಿಂದ್ಯ ಬಂತ ವಿಂಧ್ಯ ವಿಂಧ್ಯ ಓಪನಿಂಗ್ ಮಂತಾಲ್. ಹೌದು ಅವತ್ತು